ಕಾಂಡೆ ಕಾಂಡೆ ಲಕ್ಕದ ಲಾಲಿಪಾಪ್ ತಿನ್ಪಿನಿ ಅಲ್ಲಿ ಆಗ ಅಗ್ಗ್ಯಾರ ಆಪುಜೈಕ್ ಅಗ್ಗಿದು ಕೊರೊಡುಗೆ. ಚಿನ್ನಂಚ ಕಕ್ಕ ಕಕ್ಕಿ ಐಟು ಸಾರಲ್ಲ ಅಗ್ಗ್ಯಾರೆ. ಕೆಬಿತ ಒಂಜಿ ಬಿತ್ತು ಪಾಡ್ದೆ, ಕೆಬಿಸ ದಕ್ಕದ ಪಾಡ್ದೆ ಒಂಜಿ ಪಕ್ಕಲೆ ಪೊಸತ್ತು ಬೇತೆ ಕೂಡ ಒಂಜಿ ಮಲ್ಲ ಪಸತ್ತಿ. ಅಂಗಡಿಡ್ ಅಂಗಡಿ ಪೋದಿತ್ತು, ಅಂಗಡಿಡ್ ಗೆತ್ತದು ಕೆಬಿತ ಕೋರೊಂದು ಲ್ಯಾಂಡೆ ಓಲ ದಕ್ಕದು ಪಾಡ್ದೆ. ಬೊಕ ಓಲ್ ನಾಡೋಂ ಬರ್ಪಿನ ತೋರ್ದ ಐಕ್ ನನ ಅವು ಬೊಕ ಅಂಚನೆ ದಿಂಡ ಒಟ್ಟೆ ಮೂರುಂಡತಿ ಕೆಬಿತ್ತದ ಕುಸ್ಕರ ಬೇತೆ ಪತ್ತತ್ತಿ ಮಲ್ಪುನ ಬೇಲೆ ಒಂಜ ರಡ್ಡ. ಇಲ್ಲಡೆ ದಾಳಿಂಬೆದ ಗಿಡ ಆತುಂಡು ತೊಪ್ಪಾವಿನ ದಾದ ಪಂಡ ಅವು ನಮ್ಮ ಖಾಲಿ ಬಿತ್ತು ಪಾಡ್ದು ಉಪ್ಪತೆ. ಅವು ಅಡೆಗೆ ಗಿಡ ಆತೀನಿ ಬಿ ಪಂಡ ದಕ್ಕದು ಉಪ್ಪತೆ ಅವೇನು. ಅವು ಗಿಡ ಆತುಂಡು ತೂಲೆ. ಎಲೆ ಒಂದು ನಡುಂಡ ಒವ್ಲು ಆಪುಜಿ ಬೋಡುಂದು ನಡುಂಡ ಆಪುಜಿ ಗಿಡ ಪೂರ ದಕ್ಕಂಡ ಮಾತ್ರ ಆಪಿ. ದಾದ ಬೋಡು? ಹಾ, ಏನಕ್ಕೆ ಬೆಲ್ಲ ಬೋಡ? ಯಾಕೆ ಕೊರ್ಪುಜಿ? ದಾದ ಬೋಡು? ಹಾ, ಆಯ್ಗ ಬೆಲ್ಲ ಬೋಡಿಗೆ ಬೆಲ್ಲ ಬಿಲ್ಲ ನೆಟ ಬತ್ತದ ಕೇನು ನಡ ಬೆಲ್ಲ ಬೆಲ್ಲ ಪನೊಂದು ಒಜ್ಜು ತುಂಡು ಕೊರಿಯ ಕುಡ ಬತ್ತೆ ಅರ್ಧ ಕುಡ ತುಂಡು ಕೊರಿಯ ಕುಡ ಬತ್ತೆ ಕೊರಂದೆ ಪೊಡ. ಆಯ್ಗ ಏನ ಬೋಡು? ಬಿಲ್ಲ ಯಾಕೆ ಕೊರ್ಪುಜಿ? ಹಾಯ್ ಮಾತೇರೆಲ್ಲ, good morning, welcome back to my channel. ಮಸ್ತ್ ಟೈಮ್ ಆಂಡ್ ವ್ಲಾಗ್ ಮಲ್ಪಂದೆ. ದಾದ ಪಂಡ ಹುಷಾರಿಜ್ಜಿ, ತೆಮ್ಮ ಪೂರ ಮಸ್ತ್ ಜೋರಾದಿತ್ತು, ಶೀತ ಪೂರ. ಅಂಚಾದ್ ದಾಲ ವ್ಲಾಗ್ ಮನ್ಪರೆ ಉಂದು ದಾಲ ಮನಸ್ಸಾವೊಂದಿತ್ತುಜಿ. ಇತ್ತೆಲ ಕೆಬಿ ಪೂರ ಬಂದ್ ಆತಂಡ್, ಪಂಡ ಶೀತ ಮಸ್ತ್ ಜೋರಾತು. ಎಂಕುಲು ಕೋಡೆ ಲಾಸ್ಟ್ ನಮ್ಮ ಡಕ್ಕೆ ಬಲಿ ಪಡುಬಿದ್ರೆ. ಸೊ ಮಂಡಲ ಕೆಪ್ಪರೆಗ್ ಅಂಚ ಪೋತಿನಿ ಇಜ್ಜಿ ಮುಟ್ಟ ಪುರ್ಸ್ ಅಂಚ ಕೋಡೆ ಒಂಜಿ ಪೋದು ಬತ್ತ. ಕೊಡೆ ಬರ್ಸಲ ಜೋರು ಇತ್ತನತೆ. ಸೊ ಬೊಕ್ಕ ಪೋಯಿನಿ ಎಂಕುಲು ಲೇಟ್ ಆದ್. ಅಂಚ ನಿದ್ರೆ ಪೂರ ಚೂರು ಅಂಚಿ ಇಂಚ ಆತಂಡ್. ಹವ್ಯಾನ್ ಕುಕ್ಕು ತಿನ್ನೊಂದುಲ್ಲೆಲೆ. ಆಯ್ನ ಚೈರ್ ಕುದೋಂದು ಕುಕ್ಕು ತಿನ್ಪಿಂತಲೈ. ಏಯ್, ಏನು ತಿಂಬಿ ನೀರು? ಕುಕ್ಕು. ಏನು ತಿನ್ಪಿನ್? ಕುಕ್ಕು ತಿನ್ಪಿನಿ ಮೂಲ್ತಲೆ. ಹ್ಯಾಪಿ ಬನ್ನಿ. ಕುಕ್ಕುನ್ ಪೂರ ಮಲ್ದಿ ತಿಂತಲೆ. ತಿಂತಿನ ಸ್ವಲ್ಪ ಎಂಕ್ ಒಂಚೂರು ತೆಮ್ಮ ಪೂರ ಉಂಡತೆ. ಐಕ್ ಒಂಚೂರು ಅಡೆಗೆ ಒಂಜಿ ಕಷಾಯ ಮಲ್ಪುಗ ಪಂದ್ ನೀರುಳ್ಳಿ, ಎಡ್ಡೆ ಮುಂಚಿ ಬೊಕ್ಕ ಶುಂಠಿ ಪೂರ ಪಾರ್ದ್, ಮಂಜೊಲ್ದ ಪೊಡಿ ಪೂರ ಪಾರ್ದ್ ಒಂಚೂರು ಲಾಯ್ಕ್ ಮಲ್ತ್ ಕಷಾಯ ಮಲ್ಪುಗ ಅಂದ್ ಒಂಚೂರು ಲಾಯ್ಕ್ ಆಪುಂಡು ತೆಮ್ಮಗ್ ಕಫಕ್ ಪೂರ. ಸೊ ಅವೇನೈತೆ ಮಲ್ಪುಗ. ಇಂಚ ನೆಟ್ ಗುದ್ದುಂಡ ಲಾಯ್ಕ್ ಸಮ ಗುದ್ದೊಡು. ಎಡ್ಡೆ ಮುಂಚಿ ಇಲ್ಲಡೆ ಆತಿ ಎಡ್ಡೆ ಮುಂಚೆ ಅಂಚ ಪಸ ಇದೆ ಇಡೆಗ್ ಪೂರ ರಟ್ಟೊಂದುಂಡು ಎಡ್ಡೆ ಮುಂಚಿ ಅಲ್ಲ. ಒಂಜಿ ಈತಿ ಅವು ಒಂಚೂರು ಸಣ್ಣ ಉಂದಾನ ಮುಟ್ಟ ಒಂಚೂರು ಅರ್ಕನ ಮುಟ್ಟ ಆತಿ. ಬೊಕ ಮಸ್ತ್ ಸಣ್ಣದಲ್ಲ ಅವಡುಂದಿಜ್ಜಿ. ಸೊ ಒಂಜಿ ಲೋಟೆ ನೀರು ಮೈತೆ, ಮಂಜೊಲ್ದ ಪೊಡಿ ಪಾಡಿ. ಒಂಜೊಂಜಿ ಕುಕ್ಕು ಕೊರ್ಪಿನ ಆಂಡ ತಿಂದೆ. ಉಂದು ಪೂರ ಹೋಮ್ ರೆಮಿಡಿ ಲೈಕ್ ತೆಮ್ಮಗ್ ಪೂರ. ಅದಾಗ ಅವರ ಕೊರೋನಾದ ಟೈಮ್ ಮಂಜಲ್ದ ಪೊಡಿ ಅವರ ಪರ್ದಿತ್ತತಲೆ ಮಾತకుల ನೆನಪುಪ್ಪು. ಬೊರ್ಚು ಅಲ್ಲ ಆಯೋದೇ ಕುಕ್ಕು ಒಂಜೊಂಜೆ ಪತ್ತಾರ್ಪಿನಿ ಬೊರ್ಚಿ. ನಾನು ಅವ್ ನಿಂತೀನಿ ಕರೆಕ್ಟ್ ಬೊಕ್ಕ ಅವಿಂತೀನಿ ಬಲ್ಲ. ಐಗ್ ಬಿಗ್ ಕುಕ್ಕು ಬೋಡಿಗೆ ಬಿಗ್ ಕುಕ್ಕಲ್ ನಾಡುಂತು ನಟೆ ನಿನ್ ಮರಂಡ 3 ದಿನ ಪೂರ ಕುಕ್ಕುಲು. ಆಕಿತೆ ಬೆಲ್ಲ ಪಾಡೋಡು ಬೆಲ್ಲ. ಅವು ಉಪ್ಪಡು ಬಿಗ್ ಕುಕ್ಕು ಯಾನ್ ಕೊರ್ಪುಜಿ ಮೀಯರೆ ಗುಂಡೆ ತಿತ್ತೆ ಬಾಬಾ. ಅವು ಅನ್ನನ್ನೆತ್ತ ಮೀಪಾದು ಒಂಚೂರು ಹಾಯ್ನ ಜಪ್ಪಾನ ಯಾನ್ ಒಂಚೂರು ಜಪ್ಪು ಚೂರು ಸಮಾಪಡಿ ಇಲ್ಲಾಡ್ದು ಬನ್ನಾಗ ಕಚಿಪು ಪಸ ಇದ. ಚೂರು ಬೆಲ್ಲ ಪಾಡ್ಗ. ಅಲ್ಲೇ ಕೊದಿಯೊಂದು ಅವು ನನ್ನ ಅವ್ಯಾನಿಗೆ ರಾಗಿ ನೆನೆತಿದ್ದಿತ್ತು. ಅವ್ಯಾನಿಗೆ ರಾಗಿ ನನ್ನ ಕುಂದಾದು ಅವೇನು ಕೊಂಡ ಬಂದು ಒಂಚೂರು ಗಟ್ಟಿ ಅದ ಜಪ್ಪು. ಓಕೆ, ಅಲ್ಲೊಂಚೂರು ಜಪ್ಪು ಏನಾಗ್ತದೆ ಏಕಲ್ಲ ಜೆತ್ತದ ಬಣಸ್ ಪೂರ ಆದಾಂಡ್ ತೆಕ್ಕದೋನ್ ಗೊಬ್ಬೊಂದಿಲ್ಲ ಎಲ್ಲ ಅವಿ ಅಲ್ಲ ಅಲ್ಲಿ. ಹಾಯ್ ಕೊಡಿ. ಹಾಯ್ ಫುಲ್ ಬಿಡ್ಕು ವಿಜಾರ್ ಪೂರ ಇದು ಪಕ್ಕಡ ಅವೇನು ಬೊಕ್ಕ ದೀದಿ ಏನೋ ಮಲ್ಕೊಂಡು ಗೊಬ್ಬ ಅದೇ ಮಗ. ನೆತ್ತ ಪೂರ ಸುರ್ಪ ಆತಿಂತುಲ್ಲೇಂದು ಕ್ಯಾಕ್ಟಸ್ದಲ್ಲಿ. ಓಲೋಲು ಓಲೋಲು ಏನೇನಾಗ್ತದೆ ಅಲ್ಲಿ ನೆತ್ತ ಒಂದು ಇಜ್ಜಿ ಬೊಟ್ಟುನ. ಒಂಜಿಲ್ಲ ಸಮ ಇಜ್ಜಿ ಗೊಬ್ಬುನ ಪೂರ ಪೋತು. ಅವು ಏರ್ ಮಾ ಕೊಡ್ತೀನಿ, ಅವು ಏರ್ ಕೊಡ್ತೀನಿ. ಅವು ಅವು ಅಕ್ಕ ಕೊಡ್ತೀನಿ, ಅವು ಅಕ್ಕ ಕೊಡ್ತೀನಿ. ತೋಪಾಲೆ ಅಕ್ಕ ಕೊಡ್ತೀನಿ ಡಾಲ್ ತೋಪಾಲೆ. ಅಕ್ಕ ಕೊಡ್ತೀನಿ ಡಾಲ್ ತೋಪಾಲೆ ತೋಪಾಲೆ ಉಂಡು ಡಾಲ್ ಅಲ್ಲೇ ಅಕ್ಕ ಕೊಡ್ತೀನಿ. ಅಲ್ಲ ಅಲ್ಲ ಅಕ್ಕ ಕೊಡ್ತೀನ ಡಾಲ್ ಓಂಡ್ ಅಕ್ಕ ಕೊಡ್ತೀನಾ ಅಲ್ಲ ಮೂಲು ಅಕ್ಕ ಕೊಡ್ತೀನಿ ನೇರು ಕೊಡ್ತೀನಿ. ಆ ಅಕ್ಕ ಕೊಡ್ತೀನಿ ತೋಪಾಲೆ. ಈ ಅವ್ಯಾನ ಗರ್ಲ್ ಫ್ರೆಂಡ್ ಕಾಲ್ ಮಲ್ಪುನ ಹಲೋ ಪಾತಿರ್ಲಿ, ಹಲೋ ಪಾತಿರ್ಲಿ, ಹಲೋ ಪಾತಿರ್ಲಿ, ಹಲೋ ಪಾತಿರ್ಲಿ. ಏರು ಕೇನಿ ಏರು ಏರು ಕೇನಿ. ಓ ಕೆಬಿತ ಅಲ್ಲ ಕೆಬಿತ ಪೊಸತ್ ಪಸತ್ತಿನ ಈಗ I ದಂಡ ಪೋದಿತ್ತುಂಡು. ಐಕಾಗುಲ ಅವೇನು ಪ್ರೆಸ್ ಮಲ್ತಿದೆ ನನ್ನ ಪೋಪಿನ ಇಜ್ಜಿ ಫುಲ್ ಪ್ರೆಸ್ ಮಲ್ತಿದೆ ಕೊರಿಯರ್. ಹ್ಞೂ ದಕ್ಕದು ಪೋತಂಡತೆ ದಕ್ಕ ಪಾಡ್ದಾರತೆ. ಎಂಕಲ ಈಗ ರಾಮನವಮಿಗೆ ಡಾನ್ಸ್ ಉಂಡು. ಉಚ್ಚಿಲಡ್ ಮಲ್ತಿತ್ತ ಅವ್ವೇ ಡಾನ್ಸ್ ರಡ್ಡ್ ಸಾಂಗ್ ಎಕ್ಸ್ಟ್ರಾ ಪಾಡ್ದೆರ್. ಸೊ ಐಕಿತ್ತೆ ಪ್ರಾಕ್ಟೀಸ್ ಪೋರೆಗ್ ಉಂಡು. ಅಂಚಿತ್ತೆ ಬೈ ಒಂಚೂರು ಟೈಮ್ ಪಾಸ್ ಆಪುಂಡು ಡಾನ್ಸ್ ಅಲ್ಪ ಅಲ್ಪ ವೀಡಿಯೋ ಬೊರ್ಚಿ ಪನ್ನೆ ಮಲ್ದಿಜಿ ಪ್ಯಾಂಡ ಮಲ್ಪು ಜಿಂಡ. ಈಗ ಲೈಕ್ ಡಾನ್ಸ್ ದಾನಿ ತೋಪಾವೆ ಡಾನ್ಸ್ ಎಂಚ.